ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆರ್ಲ ಸೌಖ್ಯ ಅಂದೇನುವೆ ಇನ್ನು ಕಾಂಡ ಇಂಕಲು ದೋಸೆ ಮೈತಂದುಲ್ಲ ಕೊಡೆ ಉಡ್ದು ಪಾಡ್ದು ಕಡೆದಿದ್ದ ಅವು ಬಂದ ಬೈತಂದು ಶೋಕು ದೋಸೆ ಮೈತಂದು ಬೊಕ್ಕ ಕಜ್ಜಿಪು ಪೂರ ಆರ ಇತ್ತುಂಡು ಇತ್ತೆ ಅಕ್ಕ ಬೈತಿರತ್ತೆ ಅಕ್ಕ ದೋಸೆ ಮೈತಂದು ಇತ್ತೇವೆ. ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇತ್ತೆಂಗಲ್ ದೋಸೆ ಬೈತು ಒಂದಿತ್ತ ಕಶ್ವಿ ಉಳ್ಳೋಲು ಕಶ್ವಿ ಪನ್ಪುನು ಬೇಲೆ ಪೋಚಿಗೆ ಅಂಚ ನಾನು ಇಲ್ಲಡೆ ಕುಲ್ಲು ನಾನು ಇಲ್ಲಾಡು ಗೊಬ್ಬೊಡಿಗೆ ಅಲ್ನೊಟ್ಟು ಇತ್ತೆ ಬರೊಂದಿಜ್ಜೊಲು ವೀಡಿಯೋ ಬತ್ತಿಯಾತ ಇತ್ತ ಮುಲ್ಪನೆತ್ತು ಬಲ್ಲ ಬಲ್ಲ ಇದು ದೊಡ್ಡ ರವಿರಾಡು ಅಂಚ ಗೈಸ್ ಕಾಣೆದ ದೋಸೆ ಚಾ ಬೊಕ್ಕ ನನ್ನ ತೂವಡು ಕಜಿಪು ನಮ್ಮ ಮನೊಂದಿದ ಮನ್ಪುನೊಂದು ಲೇರು ತಕ್ಕೊಲ್ಲೆರತೆ ಅಕ್ಕ ದೋಸೆ ಮಂತೊಂದು ಕಾಂಡೆ ಎನ್ನ ಮೋನೆಲ್ಲ ನಿಮ್ಮೂಲು ಕಶ್ವಿ ಹಾಯ್ ಮನ್ಪ್ಲೆ ಅಲ್ಲ ಪೆತ್ತದವ್ರ ಕಜ್ಜಿಗೆ ಮನೋಲಿ ಬಡಿಯೋರು ಕಜಿಪು ಕುದಿ ತಿಂದೆ. ಹಾಯ್ ಮಂಪುಲೆ, ಹಾಯ್ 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 ಮಂಪುಲೆ, ಹಾಯ್ ಮಂಪುಲೆ ಬಾ ಹಾಯ್ ಮಂಪುಲೆ ಹಾಯ್ ಮಂಪುಲೆ ಬೆಚ್ಚನಿ ಉಲಾಯ ಉಂಡು ಸ್ಟೀಲ್ ಆಯ್ತು ಇದೇ ಮಾಡೋದಿದೆ ಮೂರು ಜಾಗಿಸಿದೆಯೇ ಏನಾಗ್ತಿ ಹಾಕೊಚ್ಚಿ ಆಂಟಿ ಪಾಪತ್ತ ಹಾಕರಲ್ಲಿ ಗಿಲ್ಲಿ ಹಾಕಿನಿ ಆಲತ್ತಿ ಹಾಕಿನಿ ಗಿಲ್ಲಿ ಹಾಕಿ ಗಿಲಿ ಹಾಕಿನಿ ಗಿಲಿಕ್ಕೆ ಕೈ ಉಂಟ ಗಿಲಿ ಅವ್ರ ಪೇಪರ್ ಉಂಡತ್ತ ನಿಮ್ಮೂಲು ಗಿಲಿ ಅಲ್ಲ ಗಿಲಿ ಆಯ್ತುಂಡು ಉಂಡು ತೋಜಪ್ಪ ಗಿಲ್ಲಿ ಪೆಟ್ಟು ಪಾಂಡ ಗಿಲ್ಲಿ ಪೆಟ್ಟು ಪಾಂಡಿ ಟಾಟಾ ಅಂಪ್ಲೆ ಟಾಟಾ ಚಾಚಾ ಹಾಯ್ ಮಂಪ್ಲೆ ಹಾಯ್ ಗಿಲಿ ಬತ್ತಿ ಬಾಳಿ ಹತ್ತರ ಜನ ಇತ್ತು ಬಾರಿ ಖುಷಿ ಆಗಿದೆ ಅಂಚ ಇತ್ತೆ ಕಾಂಡೆದ ಈಗೆಲ್ಲ ಬೇಲೆ ಒಂದುಂಡು ನನ್ನ ಬೊಕ್ಕ ತಿಕ್ಕುವ ಪೂರ ಕಜಿಪಾಡು ಕಜಿಪಾದು ಕಪಿತಾಡೊಂದು ಪೋಪಿನ ತಕ್ಕೊಲ್ಲರದೆ ಒಂತೆ ಸುಲಭ ಹೌದಾ ಮಾಮೂಲಿ ಎಲ್ಲರ ಮನೆಯ ದೋಸೆ ಕಿಸ್ಕೊರ್ಲೆ ಅವು ವಿಡಿಯೋ ಚಾಲನಾಗಲೇ ಗೊತ್ತಾಪುಡು ಬರ್ಪ ಪಿದಜ್ಞ ಬೇಲೆಗ್ ಫುಲ್ ಕ್ಲೀನ್ ಆತನ ಮೆಟ್ಟದಲ್ಲಿ ಟಾಟಾ ಟಾಟಾ ಅಂತ ಇನ್ನೊಂದು ವರ್ಷ ಬಿಡ್ತುಂಡು ಕಾಂಡೆ ಪೋಯಿ ಬಸ್ಗೆ ಗಂಟೆ ಎಡು ಮಾಡು. ಹಾಯ್, ನಾನು ಇಲ್ಲಡೆ ಬತ್ತೆ ಪೋದುಲ ಇಡೀ ಶಾಪುಡ ವೀಡಿಯೋಲೆ ಮಂದಿಜಿ ಅಲ್ಲ ಐತಿಜಿ ಅಂಚಿನ ವೀಡಿಯೋ ಮನ್ಪುನಂಚಿನ ಸೊ ಅದೆಲ್ಲ ಮಂದಿಜಿ ಗೈಸ್. ಬೊಕ್ಕ ಐತೆ ಮಸ್ತ್ ಜನ ಒಂಥರ ಗುರ್ತ ಬರ್ತೀರಿ ಇದು ಬಸ್ ಸ್ಟ್ಯಾಂಡರ್ಡ್ ಬಸ್ ಬೊಕ್ಕ ಶಾಪುಗ್ಲ ಹೊರ್ತಿ ಬರ್ತೀರಿನಿ ಸಬ್ಸ್ಕ್ರೈಬರ್ ಪೂರ ಮಸ್ತ್ ಜನ ಗುರ್ತ ಬರ್ತಿರತ್ತೆ ಒಂಥರ ಖುಷಿ ಛಾಯನ್ ಖುಷಿ ತಮ್ಮುಡು ಇತ್ತೆ ಲಾಗ್ ಸ್ಟಾರ್ಟ್ ಮಾಡ್ನಾಗ ಕಾಂಡೆ ಸ್ಟಾರ್ಟ್ ಮಂದಿನಿ ನಿಗ್ಲು ತೂದಿಪ್ಪರು ಕಾಂಡೆ ಪೋಯಿನ ಬೊಕ್ಕ ಬೇಲೆ ಅದು ಇತ್ತೆ ಬಂದಾಗ ನನ್ನ ಪೋದು ತೂಡು ಇಲ್ಲಾಡು ನುಪ್ಪುಂಡ ಇಜ್ಜ ಅಂದು ಇನಿ ಒಂಜಿ ಬರ್ಸದಿ ಕ್ರಿಜ್ಜಿ ಇಂಕ ಕೊಡೆ ಚಂಡಿ ಹತ್ತಿಜಿ ಬ್ಯಾಗ್ಡೆ ಉಂಟು ಇನಿ ಒಂತೆ ಕಮ್ಮಿ ಬರ್ಸ ಕೋಡೆ ಸ್ಕೂಲು ರಜೆ ಕೊಡ್ತಿತ್ತೇರು ಕೋಡೆಲ್ಲ ಬರ್ಸ ಅಂತ ಕಮ್ಮಿ ಇತ್ತು ನನ್ನ ಬಯ್ಯಾನಾಗಿತ್ತು ಯಾನು ಬರ್ರೆ ಅನ್ನಕ ಬಯ್ಯಾನಾಗ ಸ್ಟಾರ್ಟ್ ಆದಿತ್ತು ಬರ್ಸ ಇನ್ನು ಬಯ್ಯಾನಾಗಲ್ಲ ಇಜ್ಜೆ ಕಡೆ ಮಧ್ಯಾಹ್ನ ಚೂರಿತ್ತು ಬೊಕ ಮರಿಯಲ್ಲೋಡು ಚೂರ್ಲ ಬರ್ಸ ಬತ್ತಿದ್ದಿಂಡ ಇಂಚ
అది ಬೊಕ್ಕ ಸೆಕೆ ಆರೆ ಶುರು ಸೊ ಅಂಚ ಇಲ್ಲಡೆ ಬತ್ತೆ ಇಲ್ಲಡೆ ಏರ ಉಳ್ಳೇರ ಬೊಟ್ಟುನ ಸೌಂಡ್ ಕೇಳು ಕಟ ಕಟ ಸೊ ಬೊಕ್ಕ ತಿಕ್ಕುವನ್ನಿಗ್ಲಿ ಹಾಯ್ ಗಾಯ್ಸ್ ಇಲ್ಲಡೆ ಪೋದು ಬತ್ತೆ ಇಲ್ಲಡೆ ಬೇಲೆ ಮಂತೊಂದುಲ್ಲೇರು ಅಣ್ಣನಕ್ಕದು ಅವು ಕರೆಂಟ್ದ ವಯರ್ ಸ್ವಿಚ್ ಪಾಡ್ತತೆ ಒಂದು ಸಾರ್ನೆ ಹೊಡೆದುಂಬು ಕರೆಂಟ್ ವಯರಿಂಗ್ ಆವಡತಿ ಐನ್ ಮಂತೊಂದುಲ್ಲೇರು ಅಂಚ ಕೋಯಿನ ಮೈತೆ ಶ್ರೇಯಸ್ಗೂ ಹುಷಾರಿಪ್ಪನ್ನ ಕಮ್ಮಿ ಇಜ್ಜಿಗೆ ಕೋಡೆಯವರ ಹಾಸ್ಪಿಟಲ್ ಪೋತೇರು ಪಣ ಅಂತೇರು ಅಂಚ ತೂಡಿನಿ ಬೈದೇರು ಅದಾತ ಅಂದು ಗೊತ್ತುಜಿ ಪೋಯಿ ಕಶ್ವಿ ಕಾತೊಂದು ಇಪ್ಪೊಡುತ್ತೆ ಆಂಟಿ ಬರ್ಪೇರಂದು ಕೋಡೆಲ್ಲ ಬಂಡೇರಿ ಅಕ್ಕ ಕಥ ಒಂದಿತ್ತೊಲಿಗೆ ತೂಕ ಪೊಯ್ ಅದೇ ಲಾಗ್ ಮನ್ಪುನ ಮಂಡೆ ಚಾಪ್ನ ಗೈಸ್ ಹಾಯ್ ಬತ್ತೆ ಮೀದು ಪುರ ಅಣ್ಣಂದೆ ಕುಲೊಂದು ಅವಳ ಬರ್ಪುಂಡ ಹಾಯ್ ಬರಡ್ ಅಕ್ಕ ಈಗ ಕಸ ಇದೀರಿಗೆ ಅವಳ ಬರ್ಪುಡು ಅದಕ್ಕೆ ನನ್ನ ಪೂರಲ್ಲ ಬರ್ಪುಡು ಅಂಚ ಕಸ ಇದೀರಿಗೆ ಬರ್ತೀನಿ ಫಸ್ಟ್ ಮೀಯರ್ನೆ ಕೊಯ್ನಿ ಅಂಚ ಕಸ ಈಗ ದಲಪ ಆಗ್ತಿಚ್ಚು ಅವು ಮಾತೇರ್ನ ಕಿಚನ್ ಅಂಚೆನೆ ಪುನತಿ ಅಂಚಿ ಇಂಚಿ ಉಂಡು ಅಕ್ಕ ಬತ್ತಾಯಿ ಬೊಕ್ಕ ಪೂರ ಒತ್ತರ ಒಂದುಂಡು ಅಲ್ಪ ಗ್ಯಾಸ್ ಅಲ್ಪ ತೂವಲ್ನಿಗ ದುಂಬು ಮಸ್ತ್ ಇತ್ತು ದೊಡ್ಡಮನ ಡಬ್ಬಿಲು ಗಿಬ್ಬಿಲು ಪೂರ ಐತೆ ಡಬ್ಬಿಲು ಪೂರ ಅಕ್ಕ ದೆತ್ತಕದೇರು ದೊಡವ ದೆದ್ದಕದ್ರ ಎಲ್ಲ ಪೆಜ್ಜಿದವಳು ಗೋಣಿ ದೀವೇರು ಅಂಚ ಐತೆ ಉಲಾಯ್ದ ಅಲ್ಪ ಗಜಿರಿ ಬಿಜಿರಿ ಉಂಡು ಮನ್ಪೊಲಿ ಕಸಾಯಿ ಕಾಫಿ ಒಂದು ಮೆಂತೆ ಬೊಕ್ಕ ಜೀರಿಗೆ ಕೊತ್ತಂಬರಿ ಪೊಡಿ ಮಂದಿ ಕಾಫಿದೆಲ್ಲ ಫ್ಲೇವರ್ ಬರ್ಪುಂಡು ಮೆಂತೆ ಜೀರಿಗೆ ಕಮ್ಮಿ ಕೊತ್ತಂಬರಿ ಐನ್ ಪೊಡಿ ಮಂದಿ ಪೊಡಿ ಮಂತದ ಬೆಚ್ಚ ನೀರಿಗೆ ಪಾಡ್ದು ಕೈಕ ಪೇರ್ ಪಾಡ್ನು ಬೆಲ್ಲ ಪಾಡ್ನು ಕಸಾಯ ಒಕ್ಕೈನಿ ಸ್ಪೆಷಲ್ ಮನ್ಪರಂಡಿಗೆ ಇದಾದ ಸ್ಪೆಷಲ್ ಪೋಡಿ ಕಿರಂಗದ ಪೋಡಿ ಮರಣ್ಯರ ಬುಡಿಯತ್ತ ಇನ್ನು ಅಕ್ಕ ಬತ್ತಿರತ್ತ ಕುಡೋರ ಪೊಡಿ ಒಂದು ಬೆಲ್ಲ ಕಪ್ಪು ಅವ ಅಂಗನವಾಡಿತೆ ಅಕ್ಕ ತಿಕ್ಕೊಳತ್ತೆ ಅವು ಬೆಲ್ಲದ ಪೊಡಿ ಬೊಕ್ಕ ಮುರಣಿ ಅಕ್ಷತ ಚಪಾತಿ ಗಟ್ಟಿ ಹಾಕೊಂಡು ಬಂದಿತ್ತಿರತ್ತ ಪುಡಿ ಚಪಾತಿ ಅಂಗನವಾಡಿದ ಅವಲ ಉಂಟು ಮೇಲ್ದ ಚಪಾತಿ ಆಯ್ತು ಎಂಕಲ್ ದೋಸೆ ಮಾಡ್ತೀನಿ ದೋಸೆ ಬಾರಿ ಶೋಕ್ ಆಗ್ತೀನಿ ಅಂಗನವಾಡಿ ಅಲ್ಲಿ ಬಿಡಿದು ಬೇರೆ ಡ್ಯಾನ್ಸ್ ಮಾಡ್ತೀನಾ ಡ್ಯಾನ್ಸ್ ಮಾಡ್ತೀನ ಇನ್ನು ಮೊಬೈಲ್ ಏನ್ ಪತ್ಯಂಡೈತೆ ಬಿಟ್ಟೆಲ್ಲ ಕಲ್ಪುಣ ಅಂತ ಜೋಕುಲ್ಲ ಇದ್ರ ಮೊಬೈಲ್ ಪತ್ತಾರಲ್ಲ ಎಡ್ಡತ್ ಮಸ್ತ್ ಈತೆ ಇರು ಕಿರಂಗನ ಮೂರೊಂದು ಬೇರು ಸೌಂಡ್ ಇತ್ತೆ ಪೋಡಿ ಕೈಪರ ರೆಡಿ ಮಂತೊಂದುಲ್ಲ ಯಾನ್ಲ ಅಕ್ಕಲ ಸುರುಕು ಎಣ್ಣೆ ಕಾಯರೆ ದಿಯ ಬೊಕ್ಕ ಕಡ್ಲೆಟ್ ಕಲಪರ ರೆಡಿ ಮಂತೆ ಯಾನ್ 1/4 kg ತಾತ ಕಡ್ಲೆಟ್ ಇತ್ತಂಡು ಅವು ಪೂರ ಪಾಡಿ ಅದಾಪಂಡ ಕಿರಂಗ್ ಮಸ್ತ್ ಇತ್ತಂಡತೆ ತುಲೆ ದೊಡಮ್ಮ ಕಟ್ ಮಂತ್ ಕಂತು ಕೊರಿಯರು ಕಿರಂಗ್ ಅವು ಮಸ್ತ್ ಸಪೂರ ಅಂಡ ಮಸ್ತ್ ಶೋಕ್ ಆಪುಂಡು ಕಿರಂಗದ ಪೋಡಿ 1/4 kg ಕಡ್ಲೆಟ್ ಬೊಕ್ಕ ಐಕೊಂಚೂರು ಜೀಡ್ದರಿ ಬೊಕ್ಕ ಮುಂಚಿದ ಪೊಡಿ ಎಂಕಲ್ಲೆ ಪೊಡಿ ಮಂತಿನ ಇಜ್ಜಾಂಡ್ ಬೊಕ್ಕ ಉಪ್ಪು ಬೊಕ್ಕ ಚೂರು ನೀರು ಪಾಡ್ದು ಕಲತ್ತೆ ಗಟ್ಟಿ ಕಲತ್ತೆ ದಪಂಡ ಅವು ನೀರು ಕಲತ್ತಂಡ ಪತ್ತುಜಿ ಅವು ಪೇಸ್ಟ್ ಉಂಡತೆ ಪೋಡಿಗೆ ದಪ್ಪ ಪತ್ತುಂಡ ಮಸ್ತ್ ಶೋಕ್ ಆಪುಂಡು ಗೈಸ್ ಒಂದೊಂದು ಸೀರಿಯಲ್ ಅವೆ ಐಟ್ ಲಕ್ಷ್ಮಿ ನಲ್ಲ ಲಕ್ಕುಜಲು ಒಂಜಿ ವಾರ ಆಂಡ್ ಈ ಎನ್ನ ದೊಡಮಲ ಈ ಎನ್ನ ಅಕ್ಕಲ ಲಕ್ಕಿಯಲ್ಲ ಅದಕ್ಕೆ ನನ್ನಲ್ಲಿ ಒಂಜಿ ವಾರ ಆಡ್ ಆಲದ ಅಲ್ಲ ಲಕ್ಕೊಂದಿಜ್ಜೋಳು ಏಪ ಲಕ್ಕೋದಿಯೋಳು ಒಂಜಿ ತಿಂಗೊಲ್ದ ಅಡಿ ಪೋಡಿ ಅನ್ಪುಗ ಬೊಕ್ಕಲೆಲ್ಲ ಕಗ ಬೆಟ್ಟು
ಸೊ ಇತ್ತೆ ಪೋಡಿಗೆ ರೆಡಿ ಆಂಡ್ ಇತ್ತು ಬುಕ್ ಕೊಡ್ಬೋದು ಲಕ್ಕ ಹೋಗು ಪೇಸ್ಟ್ ರೆಡಿ ಆಂಡ್ ಇರು ಬುಡ್ಲೆ ಯಾನ ದೆಪ್ಪೆ ಅವಿ ಆವ ಪೋಡಿ ಕಾಯ್ದಿಜ್ಜಿ ಅಪ್ಪು ಹಿಚ್ ಕಾಯ್ದಿಜ್ಜಿ ಗ್ಯಾಸ್ ಬಂದ್ ಬಂದಿತ್ತು ಮತ್ತ ಬೊಕ್ಕ ಎಣ್ಣೆ ಕಾಯಿನಿ ಯಾನ್ ಲಕ್ಕಲ ಪೋಡಿ ಬುಡಿಯ ಯಾನ್ ಬುಡ್ರೆ ಆ ರಕ್ಕ ದೆತ್ತೆರು ಯಾನ್ ಬುಡ್ನ್ಯೈನ್ ಪೋಡಿ ಮಸ್ತ್ ಶೋಕ ಆದಿತ್ತುಂಡೆ ಬೊಕ್ಕ ಎಂಕಲ್ಲ ಕಷಾಯ ದಿಯ ಕಷಾಯದೊಟ್ಟುಗು ಪೋಡಿ ತಿಂಡ ಸೊ ಇನಿತ ವಿಡಿಯೋ ಈತೆ ಗೈಸ್ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬಾಯ್.